ಹಾಯ್ ಹೆಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಯಾನೀನಿ ಕೋರಿ ಸುಕ್ಕ ಮಲ್ತೊಂದುಲ್ಲೆ ಅವು ಎನ್ನ ಮಗೆ ಮಲ್ತೊಂದುಲ್ಲೆ ಪಂಡದು ಕೊರೊಂದುಲ್ಲೆ ಅಂಚ ಟ್ರೈ ಮಲ್ತೊಂದುಲ್ಲೆ ಬೊಕ್ಕ ಕೊಡೆ ಕಮೆಂಟ್ಸ್ ಓದಿದೆ ಕಮೆಂಟ್ಸ್ಗೆ ಆನ್ಸರ್ ಕೊಡ್ತಾ ಇಟ್ಟು ಎನ್ನ ಬೆಸ್ಟ್ ಫ್ರೆಂಡ್ ಮೋಳಿ ಸಂತೋಷ್ ಪುತ್ತಾಡು ಆರು ಎನ್ನ ಮಗಕ್ಕೊಂಜಿ ಮಲೇಷಿಯಾರ್ದು ಬ್ಯಾಗ್ ಕಡಪುಡ್ದೇರು ಪಾರ್ಸೆಲ್ ಮಸ್ತ್ ಥ್ಯಾಂಕ್ಸ್ ಮೋಲಿ ಅಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಅಂಚ ಮಸ್ತ್ ಖುಷಿ ಆಂಡೆ ನಮ್ಮ ಮಗಕ್ಲು ಮಸ್ತ್ ಖುಷಿ ಆಂಡೆ ಅದೇ ಬಾಬಾ ಬ್ಯಾಗ್ ತುದು ಖುಷಿ ಆಂಡ ತಿರುಗಿ ಪಲ್ಲೆ ಮೋಲಿ ಆಂಟಿಗೆ ಥ್ಯಾಂಕ್ ಯು ಬಲ್ಲೆ ಪಲ್ಲೆ ಬ್ಯಾಗ್ ಕೊರ್ನಿಯಕ್ಕೆ ಥ್ಯಾಂಕ್ ಯು ಬಲ್ಲೆ ಪನ್ನೆ ಥ್ಯಾಂಕ್ ಯು ಬಲ್ಲೆ ಹಾಂ ಪಲ್ಲೆ ತೂ ಬೇರೇನಾ ಥ್ಯಾಂಕ್ ಯು ಬಲ್ಲೆ ಕೋರಿ ಸುಕ್ಕಾಗ ಸಾಮಾನು ಚಿಕನ್ ಕ್ಲೀನ್ ಮಲ್ತ್ಕನ ಪ್ಯಾನ್ ನಮ್ಮ ಇತ್ತೆ ಚಿಕನ್ ಸುಕ್ಕ ಮಲ್ಪುಗ ಕೋರಿ ಸುಕ್ಕ ಸುಕ್ಕ ಮಲ್ಪುಗ ಕೋಕೋನಟ್ ಆಯಿಲ್ ಜೀರಿಗೆ ಶುಂಠಿ ಕರಿಬೇವಿನ ಸೊಪ್ಪು ಆನಿಯನ್ ನೀರುಳ್ಳಿ ಟೊಮ್ಯಾಟೊ ಹಾಂ ಪಾಡ್ಲಿ
టర్మరిక్ మంజల్ పొడి, కోరి పాడుగా పాడలే వేగ వేగ ఇంకా కార్ బ్యాగ్ మీరు వజంజి వానాగా పాడు తిన్న వేసి కాయ ఉప్పు పర్లేదు అంతనే ఫుల్ ముచ్చిలే ఫుల్ అరేపు పాడుగా పాడలే పాడలే కొద్దియాడు బాది తారాయి పడుగా లాస్ట్ కొత్తిమీర సొప్పు కోడి సుక్క రెడీ. Dua bag. Ena friend Malaysia adu kada pudini. Malaysia adu do parcel baidini. Ena valeg shale poyare bag. Football bag ge. Shokunde. Moli Santosh Purtadu undiya pandete koda commented. Aar kada pudini parcel. ಒಂದೊಂದು ಬ್ಯಾಗ್ ಬೊಕ್ಕ ಒಂಜಿ ಟೀ ಶರ್ಟ್ ಬೊಕ್ಕ ಒಂದು ಚಾಕ್ಲೇಟ್ ಕಡ ಪುಡ್ದೇರು ಒಂಜಿ ಪ್ಯಾಕೆಟ್ ಚಾಕ್ಲೇಟ್. ಥ್ಯಾಂಕ್ ಯು ಸೋ ಮಚ್ ಮೋಲಿ ಅಕ್ಕ, ಥ್ಯಾಂಕ್ ಯು ಸೋ ಮಚ್. ಇಂಚೆನೆ ಮೋಕೆಪ್ಪಡು ಥ್ಯಾಂಕ್ ಯು ಸೋ ಮಚ್. ಮಲೇಷ್ಯಾದ ಚಾಕ್ಲೇಟ್ ತಿನ್ಕ
ಒಂದು ಕಾಂತಿ ಬೆಟ್ಟಿಗೆ ಫ್ರಿಜ್ ಹಿಡ್ದಿದ್ದೆ ದಫನ ಫುಲ್ಲು ಸಾಫ್ಟ್ ಆದಿತ್ತು ಚಾಕ್ಲೇಟ್. ಉಳ್ಳಾಳ ಪಿಂಕ್. ಭಾರಿ ಶೋಕುಂಡು. ಮಲೇಷಿಯಾದ ಚಾಕ್ಲೇಟ್ ಸೂಪರ್ ಉಂಡು. ಥ್ಯಾಂಕ್ ಯು ಕೋರಿ. ಈ ವ್ಲಾಗ್ ನಿಮಗೆ ಇಷ್ಟ ಆದಿದೆ ನಮ್ಮ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬರ್ ಆಗ್ತಿದ್ದಾರೆ ಬೇಗ ಬೇಗ ಮಲ್ಪದೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಮಕ್ಕ ಬಾಯ್.